ಇದು ದಾನೆ ಗೋಕರ್ಣ ಹೋಯ್ದಿದ್ದು. ಅತಿ ಬೇತೆ ಬೇತೆ ಉಂದೆತ ಬಗ್ಗೆ ಕೇನೆ. ಆಯ್ತಾ ಬಗ್ಗೆ ಕೇಳಿ, ಗೋಕರ್ಣ ದಾನೆ ಹೋಯ್ದಿದ್ದು? ಗೋಕರ್ಣ ಪೋಯಿನಿ, ಶೆಟ್ಟಿಸ್ ಚಾನೆಲ್ ಒಂಜಿ ಅಲ್ಪ ಪ್ರಮೋಟ್ ಮಲ್ಪ. ಬೀಚ್ ಮಲ್ದು ಶೆಟ್ಟಿಸ್ ಚಾನೆಲ್ ಒಂಜಿ ಪ್ರಮೋಟ್ ಮಲ್ಪುಗ. ಎಲ್ಲಿ ಪುನಃ ಜೋಗ್ಲೆ ಎಣ್ಣೆ ಬುಜ್ಜಿನ ತೂತಾನ? ಎಣ್ಣೆ ಬುಜ್ಜಿನ ಇಂಚೆನೆ ಅವ. ಒಂದು ಮೈಪೆ, ಒಂದು ರಡ್ಡ ಕೆಂಪು. ಕೆಂಪು ಕರಿ. ಇತ್ತ ಮೂಜಿಲ ಪಚ್ಚೆ ಬರಲ್ಲ. ಆಂಡ ಕಣ್ಣಿದಾಗಲು ಎಣ್ಣಿದಿಪ್ಪ ಎಂಗ್ಲ ಈ ನಮೂನಿ ಮರಣ ಬರುವ ಎಣ್ಣದಿನ ಇದ್ದಿ. ಕಲ್ಲು ಬಿರಿಯಾನಿ ಅಂತ ಇದನ್ನು ಬೇಯಿಸುವಾಗ ಇದರ ಮೇಲೆ ಕಲ್ಲು ಇಡಬೇಕು. ಆವಾಗ ಇದು ಸ್ಟೀಮ್ ಆಗ್ತದೆ. ಕಲ್ಲು ಬಿರಿಯಾನಿ ಅಂತ ತಯಾರಾಗ್ತದೆ. ಹಳ್ಳಿ ಮಟ್ಟಾರ್ ಕೋಳಿ ಅಂಕ ಆಡೆಯುವಂತ ಸ್ಥಳ. ಇಲ್ಲಿ ಪುರಾತನದಲ್ಲಿ ಸಂತೆ ಮಾರ್ಕೆಟ್ ಬರ್ತಿತ್ತು. ಕೋಳಿ ಅಂಕ ಸಂದರ್ಭದಲ್ಲಿ ದೊಡ್ಡ ಸಂತೆ ಮಾರ್ಕೆಟ್, ಘಟ್ಟದವರೆಲ್ಲ ಬಂದು ಇಲ್ಲಿ ಮಾರಾಟ ಮಾಡುವಂತ ಸ್ಥಳ ಅದು ಮಟ್ಟಾರ್ ಅಂತ. ಅಲ್ಲಿ ಬೃಹತ್ ಪ್ರಮಾಣದ ಕೋಳಿ ಅಂಕ ನಡೀತದೆ ಒಂದು ಪಾರಂಪರಿಕವಾಗಿ. ಒಂದು ತಿಂಗಳು. ಒಂದು ತಿಂಗಳುಗಳ ಕಾಲ ಮತ್ತೆ ನಡೆಯುತ್ತೆ. ಮಟ್ಟಾರು ಜಾತ್ರೆ ಜಾನುವಾರು ಜಾನುವಾರು ಬರ್ತಾ ಇತ್ತು ಫುಲ್. ಜಾನುವಾರು ಸಂತೆ ಮಾರ್ಕೆಟ್, ಘಟ್ಟದ ಮಿತ್ತದ ಪೂರ್ವ ಮಾರ್ಕೆಟ್ ಬರಂತು. ಒಂದು ಸಂತೆ ತಿಂಗಳು ಮಾರ್ಕೆಟ್. ಮೂಲು ಮಟ್ಟಾರು ಪಂಡ ಇಡೀ ಕಾರ್ಲ ತಾಲೂಕು ಬಾರಿ ಮಲ್ಲ ಜಾತ್ರೆ ಇದ್ದ. ಭಾರಿ ಒಂಜಿ ಪಾರಂಪರಿಕವಾಗಿ ನಡೆದು ಬತ್ತಿನ ಜಾಗ. ನುಂಗೆಲ್ 30 ಮುಂಚಿ, ಒಂಜಿ 5 ಚಮಚ ಕೊತ್ತಂಬರಿ, 3 ಚಮಚ ಜೀರಿಗೆ, 3 ಚಮಚ ಎಡ್ಡೆ ಮುಂಚಿ, ಅರ್ಧ ಚಮಚ ಮೆತ್ತೆ, ಉಂದೊಂಜಿ ಪಕೆಟ್ ಗರಂ ಮಸಾಲೆ, ಒಂಜಿ ಎಡ್ಮ ಎಸಲ್ ಬೆಳ್ಳುಳ್ಳಿ, ರಡ್ಡ್ ತುಂಡು ಮಲ್ಲ ಶುಂಠಿ, ನಾಲ್ ಕಂಡೆ ನೀರುಳ್ಳಿ. ಉಂದೆನ್ ಮಾತ ಪೊತ್ತು ದೀವೊನೊಡು. ಒಂತೆ ತುಪ್ಪ ಪಾಡ್ದ್ ಫ್ರೈ ಮನ್ಪೊಡು ನುಂಗೆಲ್ ಮುಂಚಿ. ಉಂದು ಫ್ರೈ ಆಂಡ್, ಐಕೆ ಕೊತ್ತಂಬರಿ ಪಾಡ್, ಐಕ್ ರಡ್ಡ್ ಎಸಲು ಬೇಡ್ ಸೊಪ್ಪು ಪಾಡ್ಗ, ಐಕೆ ಜೀರಿಗೆ ಪಾಡ್ಗ, ಮೆತ್ತೆ ಪಾಡ್ಗ, ಎಡ್ಡೆ ಮುಂಚಿ ಪಾಡಿಯೆ. ಫ್ರೈ ಆಂಡ್ ದೆಪ್ಪುಗ. ಇತ್ತೆ ಉಂದೆನ್ ಗ್ರೈಂಡ್ ಮಲ್ಪರೆ ಪಾಡೊಂದುಲ್ಲೆರ್. ಒಂಜಿ ಚಮಚ ಮಂಜೊಲ್ ಪಾಡ್ಗ. ಕೊಕ್ಕತಲೆ ಕೊಕ್ಕತಲೆ. ಈ ಪನ್ನಿ ಎಟ್ಟು ಗೊತ್ತಾಯ್ನಿ. Lungi dance, lungi dance, lungi dance, lungi dance, lungi dance, lungi dance, lungi dance. ಒಗ್ಗರ್ನೆಗ್ ಬೋಡಾಪಿನಾತ್ ತುಪ್ಪ, ಸಾಸಿವೆ ಪಾಡ್, ಬೆಳ್ಳುಳ್ಳಿ ಪಾಡ್, ಬೇಡ್ ಸೊಪ್ಪು 3 ಎಸಲ್, 10 ಕಾಯಿ ಮುಂಚಿ, ಒಂತೊಂಡು ಶುಂಠಿ, ನೀರುಳ್ಳಿ ಪಾಡ್ಗ. ಅರಿ ಕೆಂಪಾಡ್ ಗರಂ ಮಸಾಲೆ ಇರೆ ಬಟ್ ಮೂಜಿ ಗಡಿ ತಾರ ಇಂಡು ಪೇರ್ ದೆಪ್ಪರೆ. ಸರಿ ಟೀಚರ್, I ಕಡೆನ ಬಾರ್ದಾ? ಹಾ, ಕಡೆನ ಬಾರ್ದು ನಿಂತ್ಕೊಳ್ಸಿ. ಯಾವ ಇದೆ ಪೂರ ಬಾಡ್ರೆ ಕಸ್ಕಸ್ ಒಂಜಿ ಪೂರ ಬಾಡು ಅವು ಗ್ಯಾಸ್ ಬಾರಿ ಇದೆ. ನೀರು ಕೆಂಪಾಗಿ ಎಲ್ಲ ಪೂರ ಬಾಡು. ಎಲ್ಲಿ ಚಮಚ 3 ಚಮಚ ಉಂಟು ಮಂಜು. ಲಿಂಬು ಬಣ್ಣ ಇದೆ ಬಿತ್ತು ಬರೋದಲ್ಲಿ ನೆಡ್ಡು ನೀರಿಜ್ಜಿ ಲಿಂಬುಡು ಬಿತ್ತೆಪ್ಪು ಒಂಜಿ ಲಿಂಬು ಮಾರ. ಉಂಕೆದ ಪುಳಿ ಕೂಡ ಒಂದು ಲಿಂಬುಡು ನೀರಿಜ್ಜಿ ಒಂತೆ ಬರ್ತದೆ. ಉಪ್ಪು ಪಾಡಿಯ ಲಾಯಕ್ ಮಗುಪುದ ಒಂಜಿ 15 ನಿಮಿಷ ಬೇಯೋಡು. ಪುಳಿ ಮುಂಚಿ ಅರೆಕು ಪಾಡೊಂದುಂಡು. ಒಂದು ತಾರೆದ ಪೇರು నేను ಪಾಡು. ಒಂಚೂರು ಉಪ್ಪು ಪಾಡು. ಇತ್ತೆ ಒಂದು ಎಡ್ಡೆ ಬೇಯ್ದುಂಡು. ಇತ್ತೆ ಕೋರಿ ಸಾರು ರೆಡಿ ಆಂಡ್. ಎಂಕ್ಲಿನ ಗುಡ್ಡದ ಅಡಿಗೆಗೆ ಇಡೀ ಕೋರಿ ಕನಾರೆ ಪೋಂದುಲ್ಲ. ತಂದೂರಿ ಟಿಕ್ಕ ಕೋರಿದ ಅಂಗಡಿ ನಾಯ್ಕರ್ನ ಕೋರಿದ ಅಂಗಡಿಗೆ ಬರ್ತ. ಒಂದು ನಾಯ್ಕರ್ನ ಕೋರಿದ ಅಂಗಡಿ ಬಿದಾಡಿದ ತೂವರ ಎಲ್ಲಿತ್ತು ನಾಳ ಉಲಾಡಿದ ಮಸ್ತ್ ಮಲ್ಲ ಉಂಡು ಭಾರಿ ಬೇರದ ಅಂಗಡಿ. ನಾಯ್ಕರ ನಮಸ್ತೆ. ದಾನಿಗೆ ಚಿಂಗಣ್ಣ ಕೋರಿ ಗಣ್ಣಾರ ಬರ್ತೀನಿ ನಾಯ್ಕರ. ನಂಗೆ ಒಂಜಿ ಮೂಜಿ ಇಡೀ ಕೋರಿ ಬೋಡು ರೋಲ್ ಮಾಡ್ತಾರೆ ಚಿಕ್ಕ ರೋಲ್ ಮಾಡ್ತಾರೆ. ಅವು ಐತಲ್ಲ ಈ ರಾಡ್ ಪೋಪಿನ ಕೇವಸ ಕೊಡು. ನಾವು ಕಟ್ಟಾವರ ಬಲ್ಲಿ ಬಂಜಿ ಇಡೀ ಕೋರಿ ಗ್ರಿಲ್ಗೆ ಮಾಡ್ತೀರ. ಇರ್ನ ಕೋರ್ಲು ಏತುಲ್ಲ ಸಾಧಾರಣ? ರಡ್ಡೆ ಕಾಲು ಕಿಲೋ ಉಂಟು. ರಡ್ಡೆ ರಡ್ಡೆ ಕಾಲು ಕಿಲೋ. ನಮಕ್ಕೊಂಜಿ ರಡ್ಡೆ ಕಾಲು ಕಿಲೋ ಒಂಜಿ ಮೂಜಿ ತೆಪ್ಪು. ಇರ್ನ ಬೇಲದ ಹುಡುಗೆ ಪೋದಾಂಡ. ಹಾಂ ಹಾಂ ಅಯ್ಯಪ್ಪ. 2 150 ಎವರೇಜ್. ಸರಿ ಸರಿ. ಕೆಲವು ಮತ್ತು ಬರ ಬುಡ್ನಿ. ಎತ್ತಿ ಉಂಟು ಅದೇ ಎತ್ತಿ ಕೊಟ್ಟು ಒಂದು ಗರಂ ಮಸಾಲೆ ಪೊಡಿ ಕೊಡು. ಹಾಂ ಯಾವ ఒక ಜೀರಿಗೆ ಕೊತ್ತಂಬರಿ ಪೊಡಿ ಉಂಡಾ? ಜೀರಿಗೆ ಪುಡಿ ಉಂಟು, ಕೊತ್ತಂಬರಿ ಪುಡಿ ಉಂಟು. ಅವು ಎಲ್ಲ ಇಲ್ಲಿ ಪ್ಯಾಕೆಟ್ ತಗೊಂಡು ಮೂಜಿ ಕೋರಿಗೆ ಮಸಾಲೆ ಮಾಡ್ತಾರೆ ಯಾವ್ದು? ನಂಗೆ ವೇಪರ್ ಕೂಡ ಕೋರಿ ಹೌದು ಉಂಡಾ ಬೇತೆ? ಏತ್ ನಾಗಿರನೆ ಕೊಂಚ. ಎಲ್ಲಿಗೆಲ್ಲ ಗುಡ್ಡಾಡಿ ಅಡಿಗೆ ಇವ್ರನ್ನ ಕೋರಿಯನ್ನು ಕೊನ್ನೋದು ಗುಡ್ಡಾಡಿ ಟಿಕ್ಕ ಮಾಡ್ತಾರೆ. ಹಾಂ ಅದು ರೋಲ್ ನೇಲ್ವಾ ತಿರ್ಗುವ ತಿರ್ಕೊಂಡು. ತಿರ್ಕೊಂಡು. ಹಾಂ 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 ಸರಿ ಸರಿ ಸರಿ. ಹಾಂ ಬೇರೆ ಇರ್ನ ಜವಣೆನಾ? ಎಷ್ಟು ವರ್ಷ ಅಣ್ಣ ಸಾವಿರ ಬೇಲೆ ಬರ್ತದೆ? ಮೂರು ವೇಳೆ ಬರ್ತದೆ, 2 ವರ್ಷ. ಅಂದ 2 ವರ್ಷ. ಜಾಸ್ತಿ ಹಣ ಅನ್ನೋದು. ಎರಡು ತುಂಬ ಒಂಜಿ 2 ವರ್ಷ ಮಲ್ತು ಬೈನಿ. ಅಂದೆ 2 ವರ್ಷ ಐತೆ. ಕೊರೋನಾ ಮುಗಿದೆ 3 ವರ್ಷ ಅಣ್ಣ. ಒಟ್ಟಿಗೂ 5 ವರ್ಷ ಮುಟ್ಟ ಸರ್ವಿಸ್ ಅಣ್ಣ. 4 ವರ್ಷ ಅಂದ. 5 ವರ್ಷ ಸರ್ವಿಸ್ ಅಣ್ಣ. ಮೂಲ ಎಲ್ಲಿ ಪುನಃ ಬರ್ತೀನಿ ಅದಕ್ಕೆ ಸರಿ ಗಡ್ಡೆ ಮೀಸೆ ಬರೀತಿ ಜದ. ಈರು ಕೋರಿ ಮಲ್ಪುನ ಅಲ್ಲಾಲ್ ಮಲ್ತದೆ ಮಲ್ಪುನ ಅದೇ. ಮಸ್ತ್ ಗುಜ್ಜಣ ಅವು ಉಲಾಯಿ ಉದಕ್ ಹೊರಂಡತಾ ತೂ ಮಿತ್ತು ಬರ್ಪುಂಡತ ಗೆಂಡುಂಡ ಪಾತಿಂದ. ಮೇರು ಸುಧಾಕರ್ ದೇವಡಿಗೆ ಬಂದೆ, ನನ್ನ ಬಾಲ್ಯ ಸ್ನೇಹಿತೆ. ఒక ಮೇರ್ನ ಮಗೆ ದೇವಲ್ ಬಂದೆ, ನನ್ನ ಮಗನ ಸ್ನೇಹಿತೆ. ಇನ್ನಿತ ಎಂಕಲ್ನ ಈ ರೆಸಿಪಿಗೆ ಸುಧಣ್ಣನೇ ಅತಿಥಿ, ಮುಖ್ಯ ಅತಿಥಿ. ಎಂಕಲ್ ಒಟ್ಟಿಗೆ ಮಾತ ಕಾರ್ಯಕ್ರಮ ನಟ ಎಂಕಲ್ ಒಟ್ಟಿಗೆ ಇಪ್ಪಾರೆ ಬಲೆ ಸುದ್ದೇವೆ. ಏನ್ರಿ? ಮಿಸ್ಟರ್ ದೇವಲ್ ಬಾಯ್, ಏ ಅಂಚ ಬತ್ತೊಚ್ಚಿ ಏನು ನಿಂಚಿನ ಮಾರ ಇದು ಪೊರ್ಲ ಅದು ಜಲ್ಲು ಪೂರ ಪಾಡ ಮೈದೇರು ಮಾರ ಮಂಡೆಗೆ ಕ್ಯಾಮರಾ ಅಡ್ಡ ಬತ್ತದಲ್ಲ. ಎಕ್ಕಡ ಬೋದೆ ಅವಳು ಲೊಕೇಶನ್ ಚೇಂಜ್ ಅವಳು ಅಂತ ಉಲಾಯಿ ತುಂಬ ರೇಟ್. ಅವು ನಾನು ಆಪುಜಿ ಬಣ್ಣದ ಐಕ್ ಪ್ಲೇಸ್ ಚೇಂಜ್ ಮಾಡ್ತೀವಿ. Welcome Shetty ಚಾನಲ್ಗೆ welcome. Thank you so much. ರೆಸಿಪಿಗೆ master ಬರೋದಿಲ್ಲ, ಶಶಿ ಮಾಸ್ಟರ್ ಬಂದು. Hi. Dosa ಕೃಷ್ಣನ ಮಗೇನೆ ಮಲ್ಲ ಡ್ರಾಯಿಂಗ್ ಮಾಸ್ಟರ್. ఒక ಮೇರ್ನೆಲ್ಲ ಚಾನಲ್ ಉಂಟು. ನಮಸ್ತೆ ಕೃಷ್ಣ. ನಮಸ್ತೆ. ಮೇರೆನ ಭಾರಿ ಆತ್ಮೀಯ ದೋಸ್ತಿ ಕೃಷ್ಣನೇ ಬಂದೆ. ಎಂಕ್ಲ ಒಂಜಿ 35 ವರ್ಷದ ಇಂಚೆ ದೋಸ್ತಿ ಕತೆ ಉಂಟು. ಮೇರ್ ನಮಸ್ತೆ ರವೀಣ. ಮೇರ್ ರವಿಣ್ಣೆ ಕುಕ್ಕುಂದೂರು ಬಂಟರ ಸಂಘದ ಅಧ್ಯಕ್ಷರು, ನನ್ನ ಭಾರಿ ಮಲ್ಲ ಆತ್ಮೀಯರು. ಒಂದು ರಡ್ನೇ ರೆಸಿಪಿಗೆ welcome ಯಾರು. ಇನ್ನಿತ ಮುಖ್ಯ ಅತಿಥಿಗಳು ಅದೇ ಉಳ್ಳಾರು ಮಗಳು ನಮ್ಮನ್ನ ಪೂರ ಕಾರ್ಯಕ್ರಮ ಆ ನಟ ನಮ್ಮ ನಟ ಸಹಕಾರ ಕೊಡೋದು ಬಂದು ಮುಗ್ನ. Okay, thank you so much. ಬಲೆ ಬಲೆ. ಕಾರ್ತಿಕ್ ಬಾಯ್ ಕೋಚಿಂಗ್. ನಮಸ್ತೆ ಗೀತಾ. ಮೇರೆ ಕಿಶೋರ್ ಶೆಟ್ಟಿ ಬಂದೆ, ಶೆಟ್ಟಿ ಡಿಜಿಟಲ್ ಕಾರ್ಕಳ. ಕಾರ್ಕಳ ಮೂಜಿ ಮಾರ್ಗೋಡು. ಮೇರೆ ತುಂಬದ ರೆಸಿಪಿಗೆಲ್ಲ ಬರ್ತಿದ್ದಾರೆ. ಇನ್ನು ನಮ್ಮನ್ನ ರೆಸಿಪಿಗೆ ಅತಿಥಿ ಅದು ಕಂಡನ ಬಿಡದೆ ಇರುವೆಲ್ಲ ಹೋಗ್ತಾರೆ. Thank you Kishore. Hi hi ಬನ್ನಿ, ಹಾಯ್ ಬನ್ನಿ, ಹಾಯ್. ಏನು ಕೈತು? ಬಾಯ್. ನಿಕ್ಲೆ ಕುಲ್ಲಾರ ವ್ಯವಸ್ಥೆ ಇದೆಯಾ? ಕೊಲ್ಲಿಯರ ಈ ನಿನ್ನ ದಾಳ ಇನ್ನು ದಾಳ ವ್ಯವಸ್ಥೆ ಆಗ್ತದೆ. ಲಾಗಿಂಗ್ ಭಯಂಕರ ಆಗ್ತದೆ, ಭಾರಿ ಜನ. ಗಾಳಿ ಬರೋದನ್ನು. ರೆಡ್ಡಿ ಕಿಲೋ ನೈತೊಲ ಇರ್ನೋದು ನೈ ಪಾಡ್ದ. ಇದು 10 ರೂಪಾಯಿದ ಒಂಜಿ ಪ್ಯಾಕೆಟ್ ಗರಂ ಮಸಾಲೆ, ಚಕ್ಕೆ 10 ರೂಪಾಯಿದ. ಎಂಗೆಲ್ಲ ರೆಸಿಪಿ ಗಿನ್ನತೆ ಬರ್ಸ ಬರ್ನ ಅಂದಾಜು ಉಂಟು. ಐಕೆ ಟರ್ಪಾಲ್ ಪೂರ ಪಾಡಂದುಲ್ಲ. ಮಂಜಲ್ದ ಪಡಿ. ನೀರುಳ್ಳಿ ಬತ್ತಲ್ಲ, ನೀರುಳ್ಳಿ ನೀರುಳ್ಳಿ ಇಂಜಿಗಾನು ಕೊತ್ತು ದೀತಿನ ನೀರುಳ್ಳಿ ಅವು ಪೂರ ಪಾಡೋಣ. ಓ, ಅವು ಕಟ್ ಮಾಡ್ಬೋದು. ಕೊಚ್ಚಿ ಕೊಚ್ಚಿಡಿ ಪೂರ. ಒಂದು ಕಿಲೋ ನೀರುಳ್ಳಿ. ಹಾಂ, ಈಗ ತೆಪ್ಪು ನೋಡಿ, ಆ ತೆಪ್ಪು ತೆಪ್ಪು ಎದುರು. ಹಾಂ, ಒಂಜಿ ಚೂಲಿಗೆ ಪೋನಮ್ಮ ಕತ್ತು ಗೊತ್ತು. ಅನಿಕ್ಲೆ ಬೊಕ ಬಾರಿ ಚಿಂತನೆ ಇಡುಲ್ಲ ದಾದ ಕತೆ ಮರಣಿದ ಮರಣಿದ ವಿಡಿಯೋ ತಂದು ನನ್ನ ಪಾತೆರ್ ಇಜ್ಜಿನ ಡಿಸೈಡ್ ಮಾಡ್ದಾರ ದಾದ ಪಾಪ ಮಾರ್ರೆ. ಒಂಜಿಲ ಬಿಡ್ರೆ ಇಜ್ಜಿ ಏನಲ್ಪ. 2 ಕಿಲೋ ನೈತನ ಉಪ್ಪುಗು 1 ಕಿಲೋ ನೀರುಳ್ಳಿ ಪಾಡ್ದಿಲ್ಲ, ಇರ್ನೋದು ನೆಯ್ ಪಾಡ್ದಿಲ್ಲ. ಬೊಕ್ಕ ಎಡ್ಮ ಲೋಟೆ ಅರಿ ಉಂಡು. ಎಡ್ಮ ಲೋಟೆ ಅರಿಗೆ 14 ಲೋಟೆ ನೀರು, ಒಂಜಿ ಲೋಟೆ ಜಾಸ್ತಿ ಪಾಡೋಡು. ಒಂದು ನೈತನ ಉಪ್ಪು ಮಲ್ಪುನ ವಿಧಾನ. ನೀರು ಕೊದ್ದಿದಾಯಿ ಬೊಕ್ಕ ನಮ್ಮ ಅವಳು ಅರಿನು ಲುಂಬುದೀತ 2 ಕಿಲೋ. ಆ 2 ಕಿಲೋ ಅರಿನ ನೆಕ್ಕ ಪಾಡ್ದು ತಿರ್ಗಾದು ಒಂಜಿ 15 ಹಿಡ್ದು 20 ನಿಮಿಷ ಬೇಯರ ಬಿಡೋಡು. ನೈತನ ಉಪ್ಪು ರೆಡಿ ಆಪು. ಪಾಡಿ ಅಡ್ಡಿಗಿಲ್ಲ ಉಂಟು. ಯಾವ ನೀರು ಕೊದ್ದೀನಿ ನೇತನ ಪುಗುರು ಅಡಿಗೆ ಅರಿ ಪಾಡಂದ್ರು. ಈ ಬೇತೆ ಬೇತೆ ಉನ್ನೆತ ಬಗ್ಗೆ ಕೇನೆ. ಆಯ್ತಾ ಬಗ್ಗೆ ಕೇಳಿ ಗೋಕರ್ಣ ದಾರಿ ಪೋಯ್ದಿದ್ದು. ಗೋಕರ್ಣ ಪೋಯಿನಿ ಶೆಟ್ಟಿಸ್ ಚಾನೆಲ್ ಒಂಜಿ ಅಲ್ಪ ಪ್ರಮೋಟ್ ಮಲ್ಪು. ಬೀಚ್ ಶೆಟ್ಟಿಸ್ ಚಾನೆಲ್ ಒಂಜಿ ಪ್ರಮೋಟ್ ಮಲ್ಪುಗ. ಅದು ಬಾರಿ ಒಂಜಿ ಇಂಟ್ರೆ ಗೋಪಾಲಣ್ಣೆ ಬಂಡೇರೆ. ಆರ್ನ ಗೋಪಾಲಣ್ಣನ ಕಾನ್ಸೆಪ್ಟ್ ಬಾರಿ ಇಷ್ಟ ಅಣ್ಣೆ. ಈರು ಅಂಚಿಂಚಿ ಬೋಪಿನ ಪೂರ ಕಮ್ಮಿ ಅಂದತೆ ಸರ್ ನೊಟ್ಟುಗು ಅಲ್ಲ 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 ಅಲ್ಲ. ಛೇ, ಏಚಿನ ಮಾರ್ರೆ. ಬೇರೆ ಲೆಕ್ಕನೆ ಎಲ್ಲ ಒಂದೊಂಜಿ. ಆ, ಕುಂಪು ಕರಾಟೆ ಪೂರ ಗೊತ್ತುಂಟು ನಿಂಜ ಅರ್ದುಲ. ಅಣ್ಣ ಫೋಟೋ ತೆಗೆದಿದ್ದು. ನೀರು ಬಾರಿ ಪೊರ್ಲುಡು ಪೋವೊಂದುಂಡು ಕುದೆ ಬರೀಟೇ ಉಲ್ಲ ಮಸ್ತ್ ಮಲ್ಲ ಕುದೆ. ಓಕೆ, ಫ್ಯಾಮಿಲಿ ದೊಟ್ಟು ಬೈದಾರು. Family ದೊಟ್ಟು ಪೂರ. ಓಕೆ, ಎಂಜಾಯ್ ಮಲ್ಪಲ್ಲ ದೋಸ್ತರು ಬೈದಾರು. ಮೂಲು ಗಾಲಗು ಪ್ರಿಪರೇಷನ್ ಒಂದೊಂದು ಲೈಕ್ ಸೀಸೆ ಇಜ್ಜತ ಗಾಳಗು ಕಲ್ಲ ಕಟ್ರಾಬ್ಲ. ಕಲ್ಲು ಕಟ್ಟೊಂದು ಅಕ್ಕರೆ ಆಪುಜಿ ವೆಯ್ಟ್ ಕೊಡು. ಲೈಕ್ ಮಲ್ಪುಲೆ ಈ ಇತ್ತಿನ ಕಲ್ಲು ಲೈಕ್ ಮಲ್ಪುಲೆ. ಲೈಕ್ ತೂ ಲೈಟರ್ ಇಂಚ ಕಟ್ಟುವ. ಶೆಟ್ಟೀಸ್ ಚಾನೆಲ್. ಗಾಲ ಕಟ್ಟೊಂದು ಶೆಟ್ಟಿಸ್ ಚಾನಲ್. ಶೆಟ್ಟಿಸ್ ಚಾನಲ್ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಕೈಪ್ಲೊಟ್ಟು ಕಡೆದಿನ ಮಸಾಲೆ. ಒಂದು ಮೂಜಿ ಇಡೀ ಕೋರಿಗೆ ಬೋಡ್ತಿಲ್ಲ ಅದು ಮುಂಚಿದ ಪೊಡಿ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, 5 ಮೊಟ್ಟೆ, ಐನು ತೆತ್ತಿ ಮಾಡೋದು. ವಾಸನೆ ಪದ್ದು ಬರ್ಲಿಕ್ಕೆ ಕನ್ನಡನೇ ಬರ್ಬೋಣ. ಏನು ಮಾಸ್ಟರ್ ಬರ್ತೀರ 5 ಮೊಟ್ಟೆ ಇಂಜಿ ಕೃಷ್ಣನ ನೈಟ್ ಬಾವೊಂದುಂಡು. ಐನು ಪಚ್ಚೆ ತೆತ್ತಿ ಮಾಡಿ ಮಚ್ಚಿ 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 ತೆತ್ತಿ. ಐನು ಮಾಸ್ಟರ್ ಕನ್ನಡ ಅವಡೆ ಕನ್ನಡ ಬಂದು ಜೀರಿಗೆದ ಪೊಡಿ, ಕೊತ್ತಂಬರಿ ಪುಡಿ ಒಂಜಿ 4 ಚಮಚ. ಸ್ಪೆಷಲ್ ಕೊತ್ತಂಬರಿ ಪುಡಿ 4 ಚಮಚ. ಏನ ಬಣ್ಣ. ಉಪ್ಪು. ಒಂದು ಒಂಜಿ ಮಾಸ ಮಾಡುಗ. ಮಾಸ ಗಾಳಗ ಗಾಳಗು ಏನನ್ನ ಕನ್ನದಾರ ಪಾಪ. ಒಂದ್ ಸ್ವಲ್ಪ ತುಪ್ಪ. ತುಪ್ಪ ತುಪ್ಪ. ತುಪ್ಪ ಏತ್ ಒಂತೇನಾ? 1 ಚಮಚ. ಇಂದಿಯಪ್ಪ ಪಾಡಿ. ಪ್ರಿಪರೇಷನ್ ಮಲ್ತೊಂದುಲ್ಲೇರಿ. ಗೋಪಾಲಣ್ಣಡ ಪಂತೇನೆ ಪಾಂಡ. ಕೃಷ್ಣಣ್ಣ ಶೂಟಿಂಗ್ ಮಾಡ್ತಾರೆ ಪಂಡ್ಯಾರಡ ಕನ್ನಡ. ಅವು ಅಂಚ. ಇತ್ತ ಇದು ಬೇಜಾರ ಕುಡೋರ ಬನ್ಲಿ ದಾದ ಪಾಡಿಯಾರಂತೆ. ಹಾ ಈಗ ಚೂರು ಚೂರು ತಿಕ್ಕದು ಬರಿ. ಜೋರಲ್ಲಿ ಹೇಳಿ ಗೋಪಾಲಣ್ಣ, ನಮ್ಮ ಹತ್ರ ಇದಿಲ್ಲ, ಮೈಕ್ ಇಲ್ಲ. 5 ಮೊಟ್ಟೆ ಹಾಕಿದ್ದೇನೆ. ನೀರೇ ಬರೋದು ಒಂದು ಹೆಂಚಿನಲ್ಲಿ. ಡ್ರೈ ಲಿಂಬು ಮಾರ್ರೆ. ಅವನು ಪರಂದ ಲಿಂಬತ್ತು ನಾವೇನು ಬಿಡ್ದು ಹಾಲು ಕಾಯಿ ಲಿಂಬನ ಪಾತ ಹೋದು ಒಂದೇನು ಅಗ್ಗಿ ತಿಂದು ನೆಂಚ ಆಯ್ತು ತಿಕ್ಕದೊಟ್ಟಿಗೆ ಲಿಂಬು ಕೊರ್ಕನ ಹಣ್ಣು ಬಿಡ್ಚಿ. ಅವು ದಕ್ಕೊಡ್ಚಿ ಸುಳಿ ದಕ್ಕೊಡ್ಚಿ ಅವು ನಿಂಚ ಪೂಜಾರಿ ಹಾಕೊಂಡು ಮಸಾಲೆಗೆ. ಲಿಂಬು ನೀರು ಬರೋ ನಿಜ್ಜಿ ಒಂದು ತಿಕ್ಕದೊಟ್ಟಿಗೆ ಒಂದೇನು ಹಾಕ್ಯಾರ ಕೊರ್ಕನ ಸುಲಾಭ ನೀಲೇನ ಬನ್ನಿ. ಕಲರ್. ನೀಲಿ ಹಚ್ಚ ಪಚ್ಚ ಗ್ರೀನ್ ಕುಂಟಲೆಗೆ. ಕೆಂಪು ಅವು ಮಸಾಲೆ. ಓಲ ದಕ್ಕೊಡ್ಚಿ ಓಲ ದಕ್ಕೊಡ್ಚಿ. ಕೆಂಪು ಮಸಾಲೆ ಪೂರ ಜನ ಮಲ್ಪ ನಮ್ಮನ್ನ ಒಂಜಿ ಸ್ಪೆಷಲ್. ಬೇಸ್ ಮಲ್ಪೊಡ್ಚಿ ಅಕುಲು ಅಂಚಿ పోತೀರು ಓಡ ದೂರ. ಅಂಚಿ ಸುದೇಜಿ ಮಾರ್ರೆ ಒಂಜಿ ಹೋಯ್ನಿ ಕಾಳ ಮಾಡ್ರೆ ಕುಂಟೋಡು ಕಾಳ ಮಾಡ್ರೆ ಅಪ್ಪಣ. ಇದು ಎಣ್ಣೆಲೇನೆ. ಇದು ಎನ್ನಳೆ ನದಿ. ಎನ್ನಳೆ ನದಿ. ಇದು ತೆಲಾರಿಂದ ಅಣ್ಣ, ಇಂಚಿ ಬಾರಿ ಕಮ್ಮಿ ಬರ್ಪಿ ಜನಕ್ಕಳು ಎನ್ನಾಳೆ ನದಿ. ಇದರ ಪೂರ್ವ ಪೂರ್ವ ಅಲ್ಲಿ ಮುಂಡ್ಲಿ, ಮುಂಡ್ಲಿಯಲ್ಲಿ ಉಗಮ. ಮುಂಡ್ಲಿಯಿಂದ ಉಗಮ. ಮುಂಡ್ಲಿಯಿಂದ ಸೀದಾ ತೆಲ್ಲರಾಗಿ ಜಾರ್ಕಳ ಮುಂಡ್ಲಿಯಾಗಿ ತೆಲ್ಲರಾಗಿ ಬಬ್ಬಳಾಗಿ ಬರುವುದು. ಏನ್ ಕೂಡ ಶಾಲೆ ಕಡಬಿಡೋಡು ಇರು ಶಾಲೆದ ಬರೀ ಇಲ್ಲು ಮಲ್ತದೆ ಬಾರಿ ಬಂಗ. ವಾವ್, ಚೆನ್ನಾಗಿ ಬೇಯ್ತಾ ಇದೆ ನೋಡಿ. ಎಸ್. ಒಂಜಿ ಬೂಂಡು ಬೆಟ್ಟು ಹೊರ್ತಿಗೆ ಒಂಜಿ ಬೆಟ್ಟು ಬೂಂಡು. ಗಾಳ ಹಾಕ್ಲಿಕ್ಕೆ ಹೋಗ್ತಾ ಇದ್ದಾರೆ ಗಾಳ. ಈ ರೀತಿ ನಾವು ಇದನ್ನ ತಯಾರು ಮಾಡಿದ್ದೇವೆ. ಇದನ್ನ ನೀರಿಗೆ ಹಾಕಿದ ಮೇಲೆ ಎಷ್ಟು ಮೀನು ಬರ್ತದೆ? ಎಷ್ಟು ಮೀನು ಬರ್ತದೆ ಅದನ್ನೆಲ್ಲ ಗೋಪಾಲಣ್ಣಗೆ ಫ್ರೈ ಮಾಡ್ತಾರೆ. Okay, nice. ಸುರುಟು ಚಿಕನ್ ತಂದೂರಿ ಹಾಫ್ ಬಾಯ್ಲ್ ತೊಂದರುಡು ಪಾಡ್ದು ಬೇಯ್ಪಾರೆ ಉಂಡು ಒಂದು ಮಸಾಲೆ ಪಾಡ್ದು ಇದು ಐತ ಬೊಕ್ಕ ಗೆಂಡೋಡು ಟಿಕ್ಕ ಮಲ್ಪರೆ ಉಂಟು. ಐಕಿತೆ ಮಸಾಲೆ ಪಾಡ್ದೀವರೆ. ಗ್ರೀನ್ ಕಲರ್ ಅವ ಮಿಕ್ಸ್ ಮಾಡ್ತೀನಿ ತಾತ. ಮುಂದೆ colour tiger, apple green tiger. Wow, first time ಮಲ್ಪು ಮಾರೆ ಗ್ರೀನ್ ಕಲರ್. ಇಲ್ಲಡಿ ಆಪಲ್ ಮಲ್ಚ ಇಲ್ಲಡ ಮಲ್ಪಲೆ ಬಣ್ಣ ಮಲ್ಪಜಿ. ಚಿಕನ್ ಟಿಕ್ಕಾ ಒಂದೇನು ಸ್ವಸ್ತಿಗೆ ನಮ್ಮ ತಂದೂರಿ ಮಲ್ಪ, ತಂದೂರಿ ಮಲ್ತದ ಆಯ್ತಾ ಬೊಕ್ಕ ಟಿಕ್ಕ ಮಲ್ಪ. ಇತ್ತೆ ಒಂದೇನು ಭಾರತ ರೇಟ್ ಕಟ್ಟದು ತೊಂದರೆದಲ್ಲ ಪಾಡ್ರೆ ಉಂಟು. ಓಕೆ, ಬಾಳೆ ಎಲೆಯಲ್ಲಿ ಅದನ್ನ ಈಗ ಇದು ಮಾಡ್ತೀರಾ ಬಾಳೆ ಎಲೆಯಲ್ಲಿ? ಬಾಳೆಯಲ್ಲಿ ಕಟ್ಟಿ ಇಡ್ಲಿ ಮಾಡೋ ತೊಂದರಿನಲ್ಲಿ ಸ್ವಲ್ಪ ಬಾಯ್ಲ್ ಮಾಡ್ತೇವೆ. ಇಡ ಮಿತ್ವಾತನ ಅದೇ ಅವ್ಳು ಗೇಟ್ ಬುಡಿ ಇರ್ತವೆ. ಎಲ್ಲರ ಗೇಟ್ ಓಪನ್ ಮಾಡ್ತಾಡ ಮೂಲ ನೀರು ಜಾಸ್ತಿ ಹಾಕು. ಅವೇ ಮುಂಡ್ಲಿದ್ದಾನೆ. ಹಾಂ, ಎಲ್ಲಿ ಪುನಃ ಜೋಗ್ಲೆ ಎಣ್ಣೆ ಬುಜ್ಜಿನ ದೂತಾನ ಎಣ್ಣೆ ಬುಜ್ಜಿನ ಇಂಚೆನೆ ಅವ. ಒಂದು ಕೋಳಿ, ಒಂದು ದೊಡ್ಡ ಕೋಳಿ ಬಾಳೆ ಎಲೆಯಲ್ಲಿ ಪ್ಯಾಕಿಂಗ್. ಒಂದು ಪೂಂಗೆ ಬೇರೆ. ಚೂರು ಪತ್ಲೆಗೆ ಹಾಕಿ ಅಣ್ಣ. ಬಾಡ ದೊಡ್ಡ ಇದೆ. ಯಾಕೆ ಹಾಗೆ? ಯಾಕೆ ಆನಂದ ಬಾಷ್ಪ, ಆನಂದ ಬಾಷ್ಪ. ರಡ್ಡುಂಡು. ಒಂದು ಭಾಷಾ ನೈತನ ಬೇಯೊಂದುಂಡು. ಕೃಷ್ಣನ ಸ್ವಿಮ್ಮಿಂಗ್ ಪೂಲ್ ಕಾರ ಕುಲ್ದಿ ಲೆಕ್ಕ. ಹಾ. ಹೀರೇನು ಬಾಡ ಇತ್ತ ಹೀರ ಪರಿನ ತೂಜನ. ಹಾ, ಎಕಡೆ ಬಾಡದು ಜರದ. ಒಂತೆ ಬಾಡಣ್ಣ ಓಡ್ತಿಲಗ ಕೇನುಂಡು ಜೋಕುಲು ಪನ್ನೆಗೆ ಎಂಜಡ ಚಟ ಚಟ ಅಡ್ಡು ಬುಣ್ಣ ಪನ್ನೆಗೆ ಏನಲ್ಲ ಅಂಚನೆ. ಅಯ್ಯೋ, ಅಂಚೆ ಬರ ಏನ್ರ ಅಲ್ಲಿ? ನಮ್ಮನ್ನು ಪುಟ್ಟು ನುಗ್ಗಿದ್ರೆ ಜೋರ್ ಅವು ಕಟ್ ಮಲ್ಪ, cut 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 cut. ಇತ್ತಿನ ಜೋಕುನ ಕಾನೂನು ಜೋರು ಉಂಡಿತ್ತೆ. ಬಾಡುಜಿ ಅವು ಬಾಡುಜಿ ಅಂಚ ಬಾಡುಜಿ ಪಟ್ಟ ಬಾಡು ನಿಂಚ. ಚಿಕನ್ ಮಸಾಲೆ ಉಂಡು ಬಣತೆ. ಬೈಕ್ ಇದು ಕೂಡ ಪಂಡ ಕೂಡ ಪಾಡ್ರಂಡು ಪಕ್ಕರತ್ತು ಓಯ್. ಅಂದ. ಕೂಡ ಟಿಕ್ಕ ಮಲ್ಪರಂಡು, ಅದೇ ರೋಲ್ ಮಲ್ಪರಂಡು. ಅವನೈತೆ ಇಡೀ ಕೋರಿನ ಗೆಂಡೋಡು ಕರೆಂಟಾರ ದೆತ್ತದು. ಒಂದು ಪಂಡ ತೂಟು ಪೂರ ಬೇಯ್ಪವರ ಆಫೀಸು. ಸರಿ ಬೇಕು. ಸರಿ ಬೇಯ್ಪಿಗೆ ಹೋಟೆಲ್ ಮಾತ್ರ ಬಾಣಲೆಡು ಎಣ್ಣೆ ಮಾಡಿದ್ ಬೇಯ್ಪಾವೆ. ಅವು ಆರೋಗ್ಯಕ್ಕೆ ಆತ ಎಡ್ಡೆ. ಹಾ. ಏನು ನೀರಾ? ಹಾ ಹಾ. ಓ ಅಲ್ಪ ಏನ ಗಾಳ ಬಾಡೊಂದುಲ್ಲೇರ? ಜೋಕುಲು ಮತ್ತೆ ತಿಟ್ಲ ಕಾಮುಲು ತಾನೇ ತಿಟ್ಲ ಕೇನಲ್ಲ ಮತ್ತೆ ಗಮ್ಮತ್ ಮಾಡ್ತಂದಿಲ್ಲ. ಅಕ್ಕಲ್ನಲ್ಲ ಕ್ಯಾಂಪಿಂಗ್ ಅಂದ್ ಮೋಸ್ಟ್ಲಿ ದೂರ ತೋಜುಂಡಾ? ಬರ್ಪುಜಿ ಇಜ್ಜಿ ಬ್ಲರ್ ಆಪುಂಡು. ಅಲ್ಲ. ಬೈತಿರಾ? ಬೇಯ್ತದೆ. ಚಾಪುನ. ಅಡಿಗೆ. ಚಾಯರಮ್ಮ ಬಗ್ಗುದ ಟೈರ್ ಕಾರ್ ಬೆಚ್ಚದಾಗದ. ಅಬ್ಬಾ ಹೂವ. ಓ ದೀವಡ. ವಾ ಹೂ ಬೇತೆ ಬೇತೆ ಬರೋದು. ಜಾವ ಜೊತಾ. ಒಂಜಿ ಕುಲ್ಲ. ఒక ಎರಡು ಸರ್ತಿ ಮಲ್ಪಡ. ಐಕೆ ಒಂಜಿ ದಪ್ಪಗೆ ಯೂಸ್ ಮಾಡ್ತಾರೆ. ಇರೇಕ್. ಹಾ ಇದಕ್ಕೆ ಬಾಡ್ರಂಡ. ಮಸಾಲೆ ಖಾಲಿ ಇಡ್ಕೊಂಡು. ಬೋರ್ಡ್ ಬೊಕ್ಕ. ಒಕ್ಕ ಪತ್ತಾರ ಬೋಡತೆ ಮಸಾಲೆ. ಹ್ಞೂ. ಓಯ್. ಓಕೆ. ಅಪ್ಪ ಯಾಕಡೆ ನಿಕ್ಲು ಅಲ್ಪ ಇದೇ ಇತ್ತಾರೆ ಅದೇ ತರ್ಪಾಲ್ ಕನ್ನಡ ಇಲ್ಲ ಪೋಯರ. ಅವೇನಾಯ್ತು? ಚಿಕನ್ ರೋಲ್ ಗುಂಟ. ದೆಪ್ಪುನ್ಗೆ ಸರ್ಪಲ್ ಬಿಚ್ಚನೆ. ರೈಟ್ ಉದ್ದದ ಗುಂಟ ಅಂತ ದೆಪ್ಪುಡಿ. ಒಂಚೂರು ಕುತ್ತಿ ಆಡ ಕೃಷ್ಣನ ಇಜ್ಜಡು ಇಜ್ಜಿ ಇಜ್ಜಿ ಗುಂಟ ಕುತ್ತಿ ಆಡ. ಅತ್ತು ಅತ್ತು ಪಾಪ ಇಂದು ಕಲ್ಲು ನಿತ್ತ ಬುಡ್ಪಂಡದಾನೆ. ಓ ಇತ್ತ ದೀದಿನ ಕಲ್ಲಲ್ಲೇನು? ಅಂದ್ರೆ ಚೂರು ಅಗೆಲ ಬುಡ್ಪಂಡ. ಇತ್ತ ತೊಂದರೆ ಬುಡ್ಪಂಡ. ಅಂಚ ದಿತ್ತತಿ ಈರಂಜಿ ವಾರೆ ಬೊಕ್ಕೈ ಕೈಪುಡ ತೀರು ಪಂಡ. ಅರ್ಥಡ್ ಹೊರ ಇಂಚಿನ ಹೊರ ಪೋಲ್ ಆಡ್ತದೆ ಸತ್ಯ. ಜೋಕ್ಸ್ ಗೋಲ ಗೋಲ ಜೋಕ್ಸ್ ಅಂಗಡಿ ಓಡ್ರನೆ ಮತ್ತೆ ಹೀರೆ ಮಾಡ್ತಲ್ಲ. ಸ್ಟೋರಿ ಬಂಡೇರಿ. ಅಮ್ಮೇರು ಪೋಯಿನ ಅಲ್ಪ ಬರ ಕೆಲವರು ಒಂಚೂರು ಮರ್ಯಾದೆ ದಿಪ್ಪೇರು ಮರ್ಯಾಸೆ. ಮಲ್ಲ ಅಲ್ತಲ ಬಕ್ಕೊಂದು ಸೆಂಟೆನ್ಸ್ ಬಂಡೇರು ಪಾಪ ನಮಗೆ ದಾಲ ಗೊತ್ತಿದ್ದಿ ಎಲ್ಲಿಯ ಬಾಲೆ ಅಂತ ಬಂಡೇರು ಕೂಡ. ಅವಲ ಅವು ಎಡ್ಡೆ ಬಂಚಿಲೆಗದ ಅಜ್ಜಿ. ಸೆಂಟೆನ್ಸ್ ಅದ. ಎನ್ನ ಏಕಡೆ ಒಂಜಿ ಕೋಲ್ಡ್ ಕ್ರೀಮ್. ಸರ್ ಪನ್ಲೆ ಸರ್. ಏನಪ್ಪ ನೋಡಿ. ಪನ್ಲೆ. ಎಂಚಿನಪ್ಪ ನೋಡಿ. ಈ ಖಾಲಿ ಉಂಟು ತಾಳ ಹೊರಪಿನ ಬರ್ಚಿ ಈ ಉಂಟು ನಾನೇ ಪೊರ್ಲತ್ತ. ಫೋಟೋಗ್ರಾಫರ್ ಏನಪ್ಪ, ನೀರು ಹೊಲ್ತು ಬರ್ತೀನಿ. ನೀರು ಕಮ್ಮಿ ಉಂಟು, ಕಲ್ಲು ತೋಜಿಲ್ಲ. ಮಧ್ಯಾಹ್ನ ಒಂದು ಗುಂಡಿಚ್ಚಿ ಅಲ್ಪ ಅಂದ್ರೆ. ಚಲ್ ಭಾಯ್, ಒಂದು ಗುಂಡಿ ಇಜ್ಜಿಗೆ ಚೂರು ಅಡೆ ಬಿಟ್ರೆ ನಡ್ತಾ ಹೋದಾರ ಪರ. ಒಂಚೂರು ಇಂಚ ಒಂದು ರಡ್ಡು ಹೆಜ್ಜೆ ಒಳ್ಳೆ ಈ ರಪ್ಪದ ಬಿಟ್ಟು. ಫೋಟೋಗ್ರಾಫರ್ ನಾವು ಚೇಂಜ್ ಆಪೇರು, ಫೋಟೋಗ್ರಾಫರ್ ಚೇಂಜ್ ಆಪೇರು ಮೇರೆ ನೆಂಕುಲು ಅವ್ ನೀರು ಮಾಡುವ ಇತ್ತೆ. ನೀರ್ದ ಮಧ್ಯೆ ಆರು ಗುಂಡಿಜ್ಜಿ ಪನ್ಪೇರು, ಗುಂಡಿಜ್ಜಿ ಪನ್ಪರುತ್ತೆ ಸರ್ ಮಲ್ಲೆ. ಅವು ಅಲ್ಪ ಗುಂಡಿಜ್ಜಿ ಅಂದೆ ಅಡೆ ಮುಟ್ಟ ಪೋದು ಒಂಚೂರು ಬಲ್ಲೆ ಸರ್ ಇರ ಇರೇನ. ಹಾಂ. ಅಂಡ ಇರೇ ಬೇಜಾರಾಪುಂಡು. ಇರ ಮಲ್ಲೆಜ್ಜಿ ಶೂಟಿಂಗ್ ಅನ್ಪೆ ಹೆಂಗ್ ದಾಲ ಬೇಜಾರಿಜ್ಜಿ. ನಂಗೆ ಟ್ರೈಪಾಡ್ ತೊಟ್ಟಿಲ್ಲ ಗಡಿ ಮಾತ್ರ. ಅವು ಅವು ಇತ್ತೆ ಪತ ಒಪ್ಪಿನ ಏನ್ ತೆತ್ತೀನಿ. ಒಂಚೂರು ಬೇಯೋಡು, ಒಂಚೂರು ಬೇಯೋಡು. ಬಿಸತಿ ಬರ್ಲಿ, ಬಿಸತಿ ಕೊರ್ಲೆ. ಅವ್ನು ನಾನು ಸೌಂಡ್ ಇಂಚರ್ ಲೈಟ್ ಇಷ್ಟಣ್ಣ. ಐತೆ ಮಿತ್ತೆ ತುಲೆ. ಸೌಂಡ್. ಅದು ಒಂದೇ ಮಿತ್ತೆ ಒಂಚೂರು ಅತ್ತೆ ಉಲ್ಟ ಉಲ್ಟತ್ತೆ ಇಂಚನೆ ಪಾಡ್ಲೆ ಮಸಾಲ ಒಂದಾಣ ಗೊತ್ತಾಪುಂಡು ಚೂರು ಹೊಟ್ಟೆ ಅಂದ್ರೆ. ಬೇತೆ ಪ್ಲಾನ್. ಕಲ್ಲು ಬಿರಿಯಾನಿ ಅಂತ ಇದನ್ನು ಬೇಯಿಸುವಾಗ ಇದರ ಮೇಲೆ ಕಲ್ಲು ಇಡಬೇಕು, ಆವಾಗ ಇದು ಸ್ಟೀಮ್ ಆಗ್ತದೆ. ಕಲ್ಲು ಬಿರಿಯಾನಿ ಅಂತ ತಯಾರಾಗ್ತದೆ. ಗೋಪಾಲಣ್ಣ ಮಾತ್ರ. ದಮ್ಮು ಕಲ್ಲಲ್ಲಿ ದಮ್ಮು ಕೊಡೋದು, ಕಲ್ಲಲ್ಲಿ ದಮ್ಮು ಕೊಡೋದು. ಅದಕ್ಕೆ ಕಲ್ಲು ಬಿರಿಯಾನಿ ಅಂತ. ಯಾಕಂದ್ರೆ ಬೇರೆ ಯಾವುದೇ ವೇಟಿಂಗ್ ಇಡ್ಬಹುದು, ಕಲ್ಲಿಟ್ರೆ ದಮ್ಮು ಇನ್ನೂ ಸಾರಿ ಸರಿ ಜಾಸ್ತಿ ಉಂಟಲ್ಲ. ಮುಚ್ಚಳ ಸರಿ ಇಲ್ಲ ಅಂತಲ್ಲ, ಮುಚ್ಚಳ ಸರಿ ಉಂಟು. ಈಗ ಕೋಳಿಗೆ ದಮ್ ಕಟ್ತದೆ. ಕೋಲಿಗೆ ದಮ್ಮು. ಒಂದು ಕೋರಿ ಯಾವುದು? ದಾದ ಅಲ್ಪನಪ್ಪು, ದಾದ ಅಲ್ಪನು. ಇನಿ ಪಾಪ ಇಲ್ಲಲ್ಲ ಬೇಲೆ ಮಲ್ತು ಮಲ್ತು ಸಾಕಾತು ನಾನು ಬದುಕುದೊಂದು. ಓಕೆ ದಾನಿ ಮಣಿ ಬಿಜರ್ ಎಲ್ಲ ಬಾಯಿಗೆ ಬೀಗ ಮಾಡ್ತೀರಾ? ಅಯ್ಯೋ ದೇವ್ರೆ. ಅಂಚ ಮನಿ ಬಂದ ಕುಲ್ಲುಂಡ ಬರಾಯ್ಜಿ ವಿಡಿಯೋ ಬರ್ಬಜಾರ್ ಫೇಮಸ್ ಅವಡದ. ಬಾಯ್ ಹಾಯ್. ಹಾಯ್ ಅದಬ್ಬು. ಬಾಬು. ಅದಿ. ಹಾಯ್ ಮನ್ಪ್ಲೆ, ಹಾಯ್ ಮನ್ಪ್ಲೆ, ಹಾಯ್ ಹಾಯ್. ರವಿ ಅಣ್ಣನ ಕಲ್ಲು ಚಿಕನ್ ತಂದೂರಿ. 1 2 3 ಹೆಚ್ಚ ಪೊತ್ತುನು. ಮಾತ್ರ ಮೈಜಪ್ಪ. ಹಾ. ಉಲ್ಲೇನ ಬುಡೇದಿ ಮಾರ್ರೆ ಓಯ್. ಕಲ್ಲು ಹಾಕಿದ್ದೀರಿ. ನೆಕ್ಸ್ಟ್ ರೆಸಿಪಿ ಕೊಡ್ತಾ. ಎಲ್ಲ ಅಡಿಲ್ ಮಾಡ್ಬೇಡಿ ಇಲ್ಲ. ಕೊಡದೆ ಕೊಡೋದು ಮಾರೆ. ಓ ಕಿತ್ತ ಮಾಡೋದೇ ಮಾರ್ರೆ. ಬಾರಿ ಬೆಚ್ಚುಂಡು ಕಲ್ಲು. ಅವಿಪ್ಪಡು ಗೋಪಾಲಣ್ಣ, ಅವಿಪ್ಪಡು ಅವಿಪ್ಪಡು. ಮೂಜಿ ಕೋರಿಗೆ ಮೇಲಾರೆ ಜಾಗ. ಯಾವುದು? ಒಂದು ಕಣಕಿನ ಅಗೆಲ ಮಾಡ್ಕೊಂಡು ಅಗೆಲ ಮಾಡ್ಕೊಂಡು. ಏ ಮನುಷ್ಯನ ಮೊಬೈಲ್ ಬರ್ಜಾತವು. ಐಪಿಚರ್ ಗೀತ ಹಾಕಲ್ಲ ಮೇರೆ ಕೋಲುಗು ಗೀತ. ರವೀಣ ವಸಂತ ಬತ್ತಿ ತಾನೆ ಅಂದ. ಶೇಖರಣ್ಣ ನಮಸ್ತೆ. ಬಾರಿ ಒಂಜಿ ವಿಶೇಷ ನಡತೊಂದುಂಡು ಮೂಲು ಅಂಚ ತೂವರೆ ಬೋದು. ಫ್ಯಾಮಿಲಿ ಬರ ಬತ್ತಿ ಎರಡು ಫ್ಯಾಮಿಲಿ. ಫ್ಯಾಮಿಲಿ ಬರ್ರೆ ಬಾರಿ ಬಿಸಿ ಪೂರ ಕೊಡಿಲ್ಲ ಅಂಚ ಅದು ಒಂಜಿ ತೂದು ಬೋಕಾನ್ ಬರ್ತದೆ. ಮಲ್ಲೆ ಜೀರ್ ಬತ್ತಾರದ ಅತ್ತಿಯ ಸಂತೋಷ. ಅಂಗಡಿ ಬತ್ತಾಣ. ಬಲೆ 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 ಬಲೆ. ನೈ ನೈ ನೈ. ನೋಡಿ ನೋಡಿ ನೋಡಿ. ಕಟ್ಟಾರುಂಡದಾ ಜಾರುಂಡು ಸರ್ಗೆ ಸರ್ಗೆ ಮಹೇಶ. ತಿರ್ಗೌಡು ತಿರ್ಗೌಡು ಬೇಯ್ಪು ಚೀಚಿಂಡ. ಒಂದು ರೋಲ್ ಅನಗ ಅವು ಕೋಲು ಜಾರುಂಡು. ತಂದೂರಿ ಹರಿಯಾಳಿ. ಒಂದು ಗಿಡ ಡ್ಯಾನ್ಸ್ ಬರಂಡ. ಕೋರ್ಬುಲು ಎನ್ನ ಈ ನಮ್ಮ ಜನ ಸೈಪ ಗೊತ್ತಿದ್ದೀವಿ. ನಮ್ಮ ಸರ್ಗೆ ಉಂಡ. ಒಂದು ಮೈಪೆ ಒಂದು ರಡ್ಡ ಕೆಂಪು ಮೂಜಿಲ ಪಚ್ಚೆ ಬರಲು. ಆಂಡ ಹಣ್ಣಿದಾಗಲು ಎಣ್ಣಿದಿಪ್ಪ ಎಂಗ್ಲ ಈ ನಮ್ಮನೆ ಮರಣ ಬರುವ ಎಣ್ಣದಿನ ಇದ್ದಿ. ಒಂಚೂರು ಮಸಾಲೆ ನೈ ಪಾಡ್ರೆ ನೈ. ನೀರಗಲ ಪಾಡಲಿ. ಪೂಜಿದ ಓಕೆ ಪೂಜಿದ. ಉಲ್ಟಾ ಬೇರೆ ಉಲ್ಟಾ. ಭಾಷೆ ಹೋಲ್ಲ. ಬೆಚ್ಚಗೆ ಉಂದಾಪಡಿ ನೈ ಬಾಡ್ಗ ನಮ್ಮ ಕಾಸ್ಟ್ಲಿ. ಚೂಕು ನೀ ಬಂದು ತೆಕ್ಕವ್ರೆ. ಗೆಂಡ ಬೇಕಿತ್ತು ಆದ್ರೆ ಇದು ಸಾಕು, ಬಾಯ್ಲ್ ಆಗಿದೆ. ಬಾಯ್ಲ್ ಉಂಟು, ಗೆಂಡ ಉಂಟು. ನಂದು ತೂ ತೆಕ್ಕಲೆ ಪಪ್ಪ, ತೂ ತೆಕ್ಕಲೆ ಗಾಳಿ ಬಾಡು ನನಗೆ. ಸರಿಗೆ ಕಟ್ಟಿನ ಲೂಸ್ ಅಂಡ್ ಬೇಡ ಪಾಪ ಹೊರ ಬೇಡ ಒಂದು ಸೈಡ್ ಬೇಡ. ಕೈ ಕೈ ಬೆಚ್ಚ. ತೂ ತೆಕ್ಕರೆ ಅದು ಪಾಪ ಒಂದು ಸೈಡ್ ಅಲ್ಪ ಮಿತ್ತಿ ಪಾಡು. ಸರಿ. ಸರಿ, ಇಪಾಡಿ ಇಪಾಡಿ ಇಪಾಡಿ. ಅದೇ. ತಿರ್ಗಾಗನ ತಿರ್ಗಾಗನ ಇಟ್ಟು ತಿರ್ಗುಜಿ ತಿರ್ಗಾಲ ಪತ್ತ ತಿರ್ಗಾಗ. ಗಂಟೆ ತಿರ್ಗೋಡು. ಓ. ಗಂಟೆ ತಿರ್ಗೋಡು. ತಿರ್ಗಾತಿ. ತಿರ್ಗುಣ ತಲೆ ತಿರ್ಗುಂಡಿ ಇತ್ತೆ ಜೋಡುಂಡ ತಾವು. ಅರೆ ಅರೆ, ಆ ಓಯ್ ಭದ್ರದರ ಕಲ್ಲರ್ ಚೇಂಜ್ ಮರೆ ಬುಲೆಕ್ಲೇನ ಇದ್ದಾಳಿ. ಓಯ್, ದೊಡ್ಡ ಗಿಂಡ ಆರ್ಲಂడి. ನೇಬಿಡಿ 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 ಕಮಣ. ಅಲ್ಲ, ನೇಮ್ ಚೋರ್ಲೆ. ಬೇಗ ನೇಬಿಡು. ನೇಮೈ ಪ್ಲೇಸ್ ಸರಿ ಇದೆ. ಮೈಕಂ ಮೈಕಂ ಪೋ. ನಿಕ್ಕೆ ಶೂಟ್ ಮಾಡ್ಕೊಂಡು ಏನು ಹೊರಿ ಬರ್ತಾರೆ. ಸ್ಟೂಲ್ ನಿಂತಿದ್ದಾನೆ. ಅದನ್ನು ಹರಿವಾಣ. ಅದೇ ಬಿಚ್ಚ ಹೊಡ್ಚಿ ಉಂಟು ಪೀಸ್ ಮಾಡ್ತದೆ ಬೊಕ್ಕ ಬಿಚ್ಚ. ಅದೇ ಅದನ್ನ ಬಿಚ್ಚಾದ ಪೀಸ್ ಮಾಡ್ತಾನೆ. ಬಿಚ್ಚ ಬಿಚ್ಚ ಬಿಚ್ಚ. ಇದು ರವಿ ಅಣ್ಣನ ಮುಂದೆ ಕಟ್ಟ ಬಣ್ಣ, ಭಯಂಕರ ಕಟ್ಟ. ಒಂಚೂರು ತಿರ್ಕ್ಲಿ, ಒಂಚೂರು ತಿರ್ಕು. ಬೇಗ ಕತ್ಲೆ ಹೊಡೆದು ಮಾಡ್ತಾರೆ ಶೂಟಿಂಗ್ ಲೈಕ್. ಅಂದೆ. ಇದು ತೋಜಿ. ಒಂದು ಎಲ್ಲು ತೋಟದ ಸರ್ಗೆ ಮೀನು ಪೋವಂದ. ಸರಿಗೆ ಜಾಗೃತಿ ಬರ್ತದೆ. ಎಸ್ ಇದೊಂದು ಏತ್ ಪೀಸ್ ಮಲ್ಕೊಡು. ಅಲ್ಪ ಪೋಲಿ. ಏತ್ ಜನ ಉಂಡು? ನಮ್ಮ ಒಂಜಿ 20 ಜನ ಅಲ್ಲ. ಹರಿವಾಣ ಪತ್ತಿ ಎರಡ. ಫ್ರೈ ಮಲ್ಪರೆ ಬೇಗೋಲೆ. ಅಂದೆ. ಅಂದು ರಡ್ಡು ಪುರಿ ಅಲ್ಲ. ಆಯ್ತಾ, ತಂದೂರಿ ಮಾಡ್ತೀನಿ ಬೊಕ್ಕ. ಬಲೆ ಬಲೆ ಉಣಸ್ ಬಲೆ. ವಾ. ಜವಾದಿ ಉಳ್ಳದೆ. ಏನ ದರ್ಶನ ಮಾತ್ರಿ. ವಾ, ದೊಡ್ಡ ದೊಡ್ಡ ಸಿಗ್ಲಿಕ್ಕಿಲ್ಲ. ಇಲ್ಲಿ ಬೇಯಿಸಿದ ಚಿಕನ್ ಬಹಳ ಚೆನ್ನಾಗಿದೆ, ಸೂಪರ್ ಆಗಿದೆ. ನೀವೇನಾದ್ರು ಬನ್ನಿ ಒಂದು ಸಲ ಟೇಸ್ಟ್ ಮಾಡಲಿಕ್ಕೆ. ನೋಡಿ, ತಿನ್ನಿ, ಖುಷಿಯಾಗಿದೆ. ಬಫೆ ಸಿಸ್ಟಮ್. ಒಂದು ಒಂದು ಈರ್ನ ನೀಡ್ದ ಬಾಕಿ ಬಾಳೆ. ಒಂದು ಬಾರ್ ನಾಯಕ ಡಿಶ್ ಐಟಮ್ ಬರ್ಪನ ಅಂದಾಜು ಉಂಟು. ಈನ ಮತ್ತೆ ಬರ್ಪನ ಗೋಪಾಲ ನನ್ನ ಡಿಶ್. ಎರಡು ಪ್ಲೇಟ್ ಇದೆ ರವಿ ಅಣ್ಣ. ಏನ ಕಟ್ ಮಾಡಲ್ಲ? ಏನ ಕೇಕ್ ಅವು? ರೈಸ್. ಶೇಖರ ಇಡಲ್ಲ, ಶೇಖರ ಶೇಖರ ಏ ಶೇಖರ. ರೈಸ್. ಚಿಕನ್ ಕರಿ. ಬಟ್ಟಲ್ ಕೊರು. Ghee rice and chicken green tandoori. Chicken ghee rice with chicken ಕಡಿ, ಚಿಕನ್ ಮಸಾಲ ಅದೇ. ಚಿಕನ್ ಮಸಾಲ. ಚಿಕನ್ ಮಸಾಲ ಎಷ್ಟು ಕೈತೆ? ಇನ್ನೇನು ರಸ ರಸ. ನಿಕುಲು ಮಾತ್ರ ಟೇಸ್ಟ್ ಮಲ್ತದೊಂಜಿ ಪಾತ್ರ ಪನೋಡು ಉಂಟು. ಪಾತ್ರೆ. ಗೋಪಾಲಣ್ಣನ ಪಾತ್ರೆ. ಗೋಪಾಲಣ್ಣ ಮಲ್ತಿನಂಚಿತ್ನ ಗ್ರೀನ್ ಏನು ಚಾನಲ್ ರೆಸಿಪಿ. ಗ್ರೀನ್ ತಂದೂರಿ. ತಂದೂರಿ ಕಬಾಬ್. ತಂದೂರಿ ತಂದೂರಿ. ತಂದೂರಿ ಟಿಕ್ಕ. ತಂದೂರಿ ಟಿಕ್ಕ, ತಂದೂರಿ ಬಂದ್ಬಿಡ್ತೀವಿ. ಅವರು ಸೆಟ್ಟಿ ಮೊಬೈಲ್ಸ್. ರೈಸ್. ತಿನ್ನಲ್ಲ ಸುರುಕು. ಬಾಸ್, ಎಂಚಾತನ್ ತಿಂತಾರ? ಸುರುಕು ಬಂದ್ರೆ ತಿಂದಾರ? ತಿನ್ನೋದಿಲ್ಲ, ಟೇಸ್ಟ್ ಸೂಪರ್ ಆತಂಡು. ನಿಗುಲು ಅಂಚ ಮೀನಿ ನಿಗಲೆ ಟೇಸ್ಟ್ ಇಜ್ಜಿ, ಟೇಸ್ಟ್ ಉಂಡು ಪಂಡ ನಿಗಲೆಲ್ಲ ಬತ್ ಟೇಸ್ಟ್ ಮಲ್ಪರ್ ಬರೊಳ್ಳಿ. ನೆಕ್ಸ್ಟ್ ವಾರ ಕೂಡ ಉಂಡು. ನಮ್ಮೆರ್ಲ ಮಗೆಲ್ಲ ಸೈಡ್ ಇಡ್ಬೇಕು ಕುಲ್ದಿರಿ. ಬಿಸಲ. ಸೂಪರ್ ಆತನು, ಅಡ್ಡೆ ಆತನು, ಪೊರ್ಲಾತನು, ಲಾಯ್ಕ್ ಆತನು. ಪೂರ್ಣ ಒಂಜೇದ. ಬೇತೆ ಬೇತೆ ಭಾಷೆದಾಗ. ಬೇತೆ ಬೇತೆ ಭಾಷೆದಾಗ ಇರುತ್ತೆ. ಹಾ, ಅಜ್ಜಿ, ಅವು ಬ್ಲರ್ ಬರ್ಪುಂಡು. ಅಕುಲ್ಲ ಅಂಚಿದ್ ಮಲ್ತೊಂದುಲ್ಲೆರ್ ಕುಕಿಂಗ್. ಎಂಚ ಆತುಂಡು? ಸೂಪರ್, ಎಡ್ಡೆ. ಬಾರಿ ಡಿಶ್. ಗೀ ರೈಸ್, ಕೋರಿ ಸಾರು ಪ್ಲಸ್ ಟಿಕ್ಕಾ ಬಾರಿ ಲೈಕ್ ಆಗ್ತದೆ. Super super super. Pure veg ಆಗಿದೆ. ಹೇಗಾಗಿದೆ? ಒಳ್ಳೆ ಆಗಿದೆ. ಡೇ ಕನ್ನಡ ಎಲ್ಲ ಬರ್ಕೊಂಡು ತುಳು ಭಾರಿ ಬಡ ಆಗ್ತದೆ ನಾನು. ಇವರು ಬಡ ಇಲ್ಲ ಕಿತ್ತಂದು ಈ ಗೋಪಾಲಣ್ಣ ನೀನು ಮಲ್ತನ ಅಂತ. ತಂದೂರಿ ಡಿಸ್ ಬೊಕ್ಕ ನೆಯ್ತನುಪ್ಪು ಅಂಚ ಕೋರಿ ಗಸಿ ಮಾತ ಭಾರಿ ಉಂಡು ಟೇಸ್ಟ್. ಇಂಚಿನ ಕೆಲವು ಕೋಟಿ ಪ್ರೋಗ್ರಾಮ್ ಮಾಡ್ತಾರೆ. ಅವು ಮಲ್ತ್ ಮಂತಿತ್ತು, ಊಟ ಮಂತ್ ತಿನ್ಪುನ ಅಂಚಿತ್ತು ಕಾರ್ಯಕ್ರಮ ಮಲ್ದೆ. ಆ ತಿನ್ಪುನ ಭಾರಿ ಟೇಸ್ಟ್ ಆತು, ಟೇಸ್ಟ್ ಉಂಟು. ಆರು ಓಲ್ ಮಲ್ತೆರ ಪ್ರೋಗ್ರಾಮ್ ನಿಕ್ಲ ಅವಳು ರೆಡಿ ಆದಿಲ್ಲ. ಟೇಸ್ಟ್ ಭಾರಿ ಖುಷಿ ಆತ. ಸೂಪರ್. ಇಂಥ ಕಾನ್ಸೆಪ್ಟ್ ಬಾರಿ ಇದೆ ಕಾನ್ಸೆಪ್ಟ್. ಎಂಕ್ಲೆ ಬಾರಿ ಖುಷಿ ಆಂಡ್. ಈ ಎಂಕ್ಲೆ ಎನ್ನಿದ್ಲ ಗೀತ ಟೇಸ್ಟ್ ಉಣಸ್ ತಿಕ್ಕೊಂಡು ಬಂದೆ. ವೆರಿ ಗುಡ್ ಎಂಕ್ಲೆ ತೃಪ್ತಿ ಆಂಡ್. ಇತ್ತೆ ನನ್ನಲ ನನ್ನಲ ಇಂಚಿತ್ತ ಪ್ರೋಗ್ರಾಮ್ ಗೋಪಾಲಣ್ಣ ಮಲ್ಪಡೆ ನಮ್ಮ ಮಾತ ಸಹಕಾರ ಮಲ್ಪುಗ. ಅದಕ್ಕೆ ನಮ್ಮ ಒಡೆಯಗೆ ಬಂಗ ಕೊರ್ಪು ಬಡ್ಚಿ. ಇಂಚಿನ ನಾವು ಇಂಚಿನ ಸೇರ್ದೆ ಮಲ್ಪುನ ಒಂದು ಅಂಜೆ ಇಚ್ಛೆ ಉಂಟು. ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ. ಶೆಟ್ಟಿ ಚಾನಲ್, ಶೆಟ್ಟಿ ಚಾನಲ್.